రాజు బుక్క రవి పంటున 2 జನ దోస్తునకులు ఇప్పురు అగ్లేగే కాలేజ్ పోంది ఇప్పునగా ఈ అడ్వెంచర్ టూర్ పోపున మరలు ఇప్పుండు అడ్వెంచర్ టూర్ పండ ಒಂಜಿ ಸಾಹಸದ పండ ఏర్ల పోవంది ఇప్పున ఈ కులపుర ఉండు పంపున జాగేలేకి పోపునావు అంచని ఈ అడ్వెంచర్ టూర్కు పోదు బతదు అయిన పూర అగ్లేన క్లాస్మేట్స్ నగ్లేడ షేర్ మల్తోంది ఇప్పురు అయితే దాదాన ఈ రాజుగ్ల రవిగ్ల ఖುಷಿ ఇప్పుండు అంచ దిన పోయినలే కానీ కాలేజ్ ముగిప్పుండు ಐದು ಬುಕ್ಕ 2 ಜನಲ ಬೇಲೆಗೆ ಸೇರ್ದು ಲೈಫ್ ವುಡ್ ಒಂತೆ ಬ್ಯೂಸಿ ಆಪೇರು ಏತೆ ಬ್ಯೂಸಿ ಆಂಡಲ ಅಕ್ಕಲೇನ ಅಡ್ವೆಂಚರ್ ಟೂರ್ದ ಮರಲು ಬುಡುಪುಜೇರು ಅಂಚ ಈ ಪರ್ಬದ ಪೊರ್ತುಡು ರಾಜು ರವಿಗೆ ಫೋನ್ ಮಲ್ಪೆ ಎಂಕ್ 3 ದಿನ ರಜೆ ತಿಕ್ಕದುಂಡು ಪರ್ಬಗ ಬೋಡತ್ತು 3 ದಿನ ರಜೆ ಉಂಟು ಸುಮಾರು ಟ್ರಿಪ್ಪಿಗೆ ಪೋಂದೆ ಸುಮಾರು ಸಮಯಲ ಆಂಟ್ ಓಲಾಂಡಲ ಪೋಯ ಪನ್ಪೆ ಅಪ್ಪಗ ರವಿ ಪನ್ಪೆ ಎಂಕ್ಲ 2 ದಿನ ರಜೆ ಕೊಡ್ತೇರು ಬೋಡಾಂಡ 1 ದಿನ ಎಕ್ಸ್ಟ್ರಾ ರಜೆ ಪಾಡ್ಬೆ ಓಡೆಗಾಂಡಲ ಪೋಯಿ ಬುಕ್ಕ ರವಿ ಪನ್ಪೆ ಒಂಚಿಗೆ ಪೋಯಿ ಪಂದು ಅಪ್ಪಗ ರಾಜು ಪನ್ಪೆ ನಮ್ಮ ಅರಶಿನಪುರ ಪನ್ಪುನ ಊರುಡು ಅಲ್ಪದ ಕಾಡು ಕೊಲ್ಲಿದೆವು ಪಂದು ಉಂಡುಗೆತ ಅಂಚ ಆಡೆಗೆ ಪೋಯಿ ಆ ಪಂದು ರಾಜು ಪನ್ಪೆ ಅಪ್ಪಗ ರವಿ ಪನ್ಪೆ ಆಡೆಗೆ ಪೋಯಿ ನಕಲಿ ಏರ್ಲ ಪಿರ ಬತ್ತದ ಜೇರಿಗೆ ಪಂದು ಐಕ್ ರಾಜು ಪನ್ಪೆ ನಮ್ಮ ಪೋದು ಬತ್ತಂಡ ಒಂಜಿ ಇತಿಹಾಸ ಆಪುಂಡು ಪಂದು ಐಕ್ ರವಿ ಪನ್ಪೆ ಎನ್ನ ಡ್ರೆಸ್ ಪೂರ ರೆಡಿ ಮೇಲ್ ಪೊಡಾತೆ ಪಂದು ಅಪ್ಪಗ ರಾಜು ಪನ್ಪೆ ಈ ನಿಕ್ ಬೋಡಾಪುನ ಡ್ರೆಸ್ಲ ಬೆಡ್ಶೀಟ್ಲ ಮಾತ್ರ ಪತ್ತೋಲ್ನ ಬುಕ್ಕ ಪೂರ ಯಾನೆ ರೆಡಿ ಮಲ್ತದು ಪತ್ತೊಂದು ಬರ್ಪೆ ಅಪ್ಪಗ ರವಿ ಪನ್ಪೆ ನಮ್ಮ 2 ಜನ ಕ್ಲಾಸ್ಮೇಟ್ಸ್ ಶ್ವೇತಲ ಸ್ವಾತಿಲ ಬರ್ಪೇರಿಗೆ ಲೆತ್ತೊಂದು ಪೋಯ ಪಂತು ಅಪ್ಪಗ ರಾಜು ಪನ್ಪೆ ಪೊನ್ನುಲು ದಾಯಮಾರ ಅಗ್ಲು ಬತ್ತೇರಂಡ ಅಕ್ಲಲ ಪೋಡಿಪೇರು ಕುಟ ನಮಲ್ನ ಪೋಡಿಪವೇರು ಪಂದು ಐಕ್ ಬುಕ್ಕ ರವಿಲ ರಾಜುಲ ಒಂತೆ ಪಾತೆರೊಂದು ಬುಕ್ಕ ಆವು ಪಂದು ಶ್ವೇತಲ್ನ ಸ್ವಾತಿಲ್ನ ಲೆತ್ತೊಂದು ಪೋಪೇರು ಅಂಚ ಸೀದ ರೈಲುಡು ಅರಶಿನಪುರಗೆ ಪೋಯರಗೆ ರೈಲ್ವೆ ಸ್ಟೇಷನ್ ಜಪ್ಪುವೆರು ಅಂಚ ರಾಜು 11 ಬತ್ತನ ಮಲ್ಲ ಬ್ಯಾಗಡು ಒಂಜೆನು ರವಿಡ ಕೊರ್ಪೆ ಅಂಚ ಬುಕ್ಕ ರೈಲು ಪೋಪುಂಡು ಅಗ್ಲು ಜತ್ತನ ರೈಲ್ವೆ ಸ್ಟೇಷನ್ ಹಿಡ್ದು ಸುಮಾರು 3 ಕಿಲೋಮೀಟರ್ ದೂರ ಅರಶಿನಪುರಗೆ ಪೋಯರ ಇಪ್ಪುಂಡು ಅಗ್ಲು ಆಡೆಗೆ ಎತ್ತನ ಗಣಿ 6 ಗಂಟೆ ಆದಿಪ್ಪುಂಡು ಅಂಚ ಏರ್ಲ ಅಲ್ಪ ಇಪ್ಪುಜೇರು ಒಂಜಿ ನರಮ್ಮನಿ ತೋಜುಜಿ ಅಂಚ ಅಲ್ಪ ಅಂಚಿಗೆ ಮೋನೆ ಪಾರ್ದು ಸ್ಟೇಷನ್ ಮಾಸ್ಟರ್ ಉಂತೊಂದಿಪ್ಪೆ ಅಂಚ ರವಿ ಸ್ಟೇಷನ್ ಮಾಸ್ಟರ್ನ ಲೆಪ್ಪೆ ಈ ಸ್ಟೇಷನ್ ಮಾಸ್ಟರ್ ತಿರ್ಗದು ತೂಪೆ ಆಯನ ಮೋನೆ ಒಂಥರ ವಕ್ರ ಆದಿಪ್ಪುಂಡು ಶ್ವೇತಲ ಸ್ವಾತಿಲ ಹೊರೋನೆ ಪೋಡಿ ತೊನ್ಬೇರು ಆ ಮಾಸ್ಟರ್ ಮುಕ್ಲೆನೇ ಮಲೆದು ತೂವೊಂದಿಪ್ಪೆ ರವಿಕೇನ್ಬೆ ಅಣ್ಣ ಮುಲ್ಪ ಅರಶಿನಪುರಗೆ ಪೋಯರ ರಿಕ್ಷಾ ಕಾರ್ಮಿನಿ ತಿಕ್ಕುವ ಆ ಮಾಸ್ಟರ್ ಮಣಿ ಪೂಜೆ ಅಂಚನೇ ತೂವೊಂದಿಪ್ಪೆ ಅಪ್ಪಗ ರಾಜು ಜೋರು ಮಲ್ತದಕ್ಕೇನ್ಬೆ ಅಣ್ಣ ಮುಲ್ಪ ಅರಶಿನಪುರದ ಲಾಡ್ಜಿಗೆ ಪೋಯರ ಗಾಡಿ ತಿಕ್ಕೊಂಡು ಆಪಂದು ಅಪ್ಪಗ ಹೊರಾನೆ ಮುಲ್ಪ ರಿಕ್ಷಾ ಕಾರು ಪುರ ತಿಕ್ಕುಜಿ ಅಂಚಿ ಎಸ್ಟೇಟ್ಗೆ ಪುರ ಪೋಪುನ ಜೀಪು ಪುರ ಇಪ್ಪುಂಡು ಐಟ್ ಪೋಲೆ ಪಂದು ಸೀದಾ ನಡತೊಂದು ಪೋಪೆ ಅಂಚ ಅರಶಿನಪುರಕ್ಕೆ ದಾರಿ ಪಂಪನಲ್ಪ ಉಂತು ಬೇರು ಮಕ್ಕಳು ಅಪ್ಪಗ ಒಂಜಿ ಜೀಪು ಬರ್ಪುಂಡು ಆ ಜೀಪುನು ಉಂತ ಬೇರು ಆ ಜೀಪು ದಯಡಕ್ಕೇನು ಬೇರು ಅಣ್ಣ ಅರಶಿನಪುರ ಲಾಡ್ಜಿಗೆ ಬುಡೋಲಿಯಾ ಪಂದು ಅಪ್ಪಗ ಜೀಪು ದಯ ಪನ್ಪೆ ಯಾನ್ ಬರ್ಪುಜಿ ಪಂದು ಅಂಚನಿ 2-3 ಜೀಪು ದಗಲ್ಟಲ ಅಲ್ಪದ ಪುದರ್ ಪನ್ನಗನಿ ಸೀದ ಪೋಪೇರು ಅಂಚನಿ ಸುಮಾರು ಪೊರ್ತು ಕಾತನಗ ಒಂಜಿ ಪರತ್ತು ಲಟೇರಿ ಜೀಪು ಬರ್ಪುಂಡು ಐತ ಡ್ರೈವರ್ನ ಮೋನೆ ಪುರ ಗುಂಡಿ ಆದು ಕಲೆ ಇತ್ತದು ಕಪ್ಪು ಆದಿಪ್ಪೆ ಆಡ ಪನ್ಪೇರು ಏತು ಬೋಡನಲ್ಲ ಕಾಸು ಕೊರ್ಪ ಎಂಕ್ಲೇನು ಅರಶಿನಪುರದ ಲಾಡ್ಜ್ ದಾಡೆಟ್ಟ ಬುಡೋಲಿಯಾ ಪಂದು ಅಪ್ಪಗ ಡ್ರೈವರ್ ಪನ್ಪೆ ಕಾಸು ಬರ್ಚಿ ಯಾನು ಅವೇ ಲಾಡ್ಜಿಗೆ ಪೋಪುನಾಯಿ ಮುಂದು ಅಲ್ಪದವೇ ಜೀಪು ಪಂದು ಅಂಚಂಡ ಎಡ್ಡೆನೆ ಅಂಡು ಪಂದು ಜೀಪುಗೆ ಬರ್ತದೆ ಕುಲ್ಲು ಬೇರು ಜೀಪುಡು ಒಂಥರ ಕುರಿಯೇಲು ವಾಸನೆ ಬರೊಂದಿಪ್ಪುಂಡು ಸ್ವಾತಿಕೇನು ಬಾಲು ಅವು ದಾದ ಜೀಪುಡು ವಾಸನೆ ಪಂದು ಅಪ್ಪಗ ಡ್ರೈವರ್ ಪನ್ಪೆ ಅವು ಎಷ್ಟೇಟ್ದ ದೈಕ್ ಪಾಡ್ನ ಗೊಬ್ಬರ ಪಂದು ಅಂಚ ಜೀಪು ಮೆಲಾನೆ ಸಪೂರ ಸಾದಿಡೆ ಗುಂಡಿ ಮಲ್ಲ ಗುಂಡಿಲೇನು ಪಾಸ್ ಮಲ್ತೊಂದು ಲಾಡ್ಜಿಗೆ ಎತ್ತುಂಡು ಅಲ್ಪ ಒಂಜಿ ಕುಜಲು ಬೊಲ್ದಾಯಿನ ಮೋನೆಡು ನೆರಿ ಬತ್ತನ ಪರಬ್ಬು ಉಂತೊಂದು ಇಪ್ಪುಂಡು ಅಂಚ ಡ್ರೈವರ್ ಪೋದು ದಾದನ ಪಾತೇರ್ದು ಬರ್ಪೆ ಪರಬ್ಬು ಮುಕ್ಲೇನು ತೂಪುಂಡು ದಾಲ ಪಾತೇರ್ಜಿ ಅಂಚ ಡ್ರೈವರ್ ಪನ್ಪೆ ನಿಕ್ಕಲು ಲಗೇಜ್ ಪಾತೊಂದು ಉಲೈ ಪೋಲೆ ಪಂತು ಅಂಚ ಮುಕ್ಕಲು ಪರಬ್ಬುರ ಪಾತೇರ್ಬೇರು ಅಂಡ ಪರಬ್ಬು ಮಾತ್ರ ಪಾತೇರ್ಜಿ ಅಂಚ ಪರಬ್ಬು ಸೀದ ಪೋಂದೇ ಉಂಟು ಮುಗುಲ್ಲ ಪಿರಾವುಡೆ ಪೋಪೇರು ಉಲಾಯಿ ಸರಿ ಬೊಲ್ಪು ಇಪ್ಪುಜಿ ಈ ಮಂದ ಬೊಲ್ಪು ಇಪ್ಪುಂಡತ ಮುಕ್ಲೆಗೆ ಪೋಡಿಗೆಲ ಆಪುಂಡು ಆತು ಪೊಡ್ತಾನಗ ಏರು ನಿಕಲು ಇಡದಯ ಬತ್ತಾರು ಪನ್ಪುನ ಸ್ವರ ಮಾತ್ರ ಕೇನುಂಡು ಮುಕ್ಲು ಇಡೀ ಕತೂಪೇರು ಏರ್ಲ ಇಜ್ಜೇರು ಕುಟ ಅವ್ವೇ ಸ್ವರ ಬರ್ಪುಂಡು ಅಂಚಿಂಚಿ ತೂನಗ ಏರ್ಲ ಇಜ್ಜೇರು ತಿರ್ತುತೂಲೆ ಪಂದು ಪನ್ಪುನ ಸ್ವರ ಕೇಂಡು ತಿರ್ತುತೂನಗ ಒಂಜಿ ತೋರ ಆದು ವಿಕ್
ಉಗ್ರತ ಕುಲ್ಲಪ್ಪೆ ಇಪ್ಪು ಮುಕ್ಲೆಗೆ ತೆಲಿಕೆಲ ಬರ್ಪುಂಡು ಆಂಡ ತೆಲಿಕೆನ ತಡೆಯೊಂದು ತೆಲಿಪ್ಪಂದೆ ಎಂಕ್ಲ 2 ದಿನದ ಮಟ್ಟಿಗೆ ರೂಮು ಬೋಡಿತ್ತುಂಡು ಪಂದು ಬತ್ತನ ಅಂತ ಪನ್ಪಿ ಐಕ್ ಸೀದಾ ರಿಸೆಪ್ಷನ್ ದಡೆ ಪೋಪೆ ಕುಲ್ಲಪ್ಪೆ ಪೋದು ಅಂಚನೆ ಲೆಡ್ಜರ್ ಡೀಟೇಲ್ಸ್ ಬರೆಪ್ಪೆ ರೂಮುಗುರು 500 ಬಾಡಿಗೆ ಬುಕ್ಕ 2,000 ಅಡ್ವಾನ್ಸ್ ಕೊರೋಡು ಪಂದು ಪನ್ಪೆ ಐಕ್ ಆವು ಪನ್ಪೇರು 17 ಬುಕ್ಕ 14 ರೂಮ್ ಮಾತ್ರ ಇಪ್ಪುನ ಪಂದು ಪನ್ಪೆ ಎಂಕ್ಲೆಗೆ 17 ರೂಮ್ ಕೊರಲೆ ಪನ್ಪೇರು ಐಕ್ 17 ಬುಕ್ಕಿಂಗ್ ಆತಂಡು ಉಂತು ನಡ ಉಂತುಲೆ ಈ ಜನ ನಡಪ್ಪುಲೆ ಪನ್ಪೆ ಅಪ್ಪಗ ಮುಕ್ಕುಲು ಪನ್ಪೇರು ಆವು ರೂಮ್ ಕೊರಲೆ ಪಂತು ಅಂಚ 17 ಶ್ವೇತಲ ಸ್ವಾತಿಲ ಉಂತು ಬೇರು 19 ರವಿಲ ರಾಜುಲ ಪೋಪೇರು ಅಂಚ ರೂಮುಗು ಪೊಗ್ಗುನಾಗ ಅವೇ ಜೀಪುಡು ಬರೋಂದಿತ್ತಿನ ಸ್ಮೆಲ್ 2 ರೂಮುಡ್ಲ ಬರೋಂದಿಪ್ಪುಂಡು ಅಂಚ ಪಾತಿರೊಂದು ಶ್ವೇತಲ ಸ್ವಾತಿಲ ಇಪ್ಪೇರು ನನ್ನ ಒಂತೆ ಫ್ರೆಶಪ್ ಆಕ ಪಂದು ಸ್ವಾತಿ ಬಾತ್ರೂಮ್ಗು ಪೋಪಾಲು ಅಪ್ಪಗ ಆಲೆಗ್ ಅಲ್ಪ ಕೈ ನೇಲೊಂದಿತ್ತು ಲೆಕ್ಕ ತೋಜುಂಡು ಪೋಡಿತಿದ್ದು ಬೊಬ್ಬೆ ಪಾಡೊಂದು ಬರ್ಪಾಲು ಶ್ವೇತಡ ಅಲ್ಪ ಅಲ್ಪ ಕೈ ಕೈ ಪಂದು ಆತೇ ಪನ್ಪಾಲು ಶ್ವೇತಲ ಮೆಲ್ಲ ಪೋಡಿತೊಂದು ಬಾತ್ರೂಮ್ ದಾಡೆ ಬಗ್ಗದು ತೂಪಾಲು ಅಲ್ಪ ದಾಲ ಇಪ್ಪುಜಿ ಅಂಚ ಬುಕ್ಕ ಒಟ್ಟಿಗೆ ಒಂಜೇ ಬೆಡ್ಡು ಜೆಪ್ಪುವೆರು ಈ ಸ್ವಾತಿಗೆ ನಿದ್ರೆನೇ ಬರ್ಪುಜಿ ಶ್ವೇತಾಗ ನಿದ್ರೆಡ್ ಗೋಚರಣೆ ಇಪ್ಪುಜಿ ಅಲ್ಪ ಆ ರೂಮುಡು ರವಿಲ ರಾಜುಲ ಈ ರೂಮುಡು ದಾದನ ಸ್ಮೆಲ್ ಬರ್ಪುಂಡು ಮುಲ್ಪನೆ ಸುರೂಕು ನಮ್ಮ ಸರ್ಚ್ ಮಲ್ಪೋಡು ಪಂದು ಪಾತೆರೊಂದಿಪ್ಪುವೆರು ಸಾಧಾರಣ 1 ಗಂಟೆ ಅದಿಪ್ಪು ಆತು ಪೊರ್ತಾನಗ ಸ್ವಾತಿ ಬುಕ್ಕ ಶ್ವೇತನ ರೂಮುದ ಬಾಕಿಲ್ನಿ ಏರ ಬೊಟ್ಟು ಬೇರು ಈ ಸ್ವಾತಿಗೆ ಸುರುತ ಪೋಡಿಗೆ ಪೋಂದೆ ನಿದ್ರೆಲ ಬತ್ತಿಪ್ಪುಜಿ ಆ ಬಾಕಿಲ್ನ ಬೊಟ್ಟುನ ಶಬ್ದಗ ಪೋಡಿಪಾಲು ಮೆಲ್ಲ ಶ್ವೇತನು ಲೆಪ್ಪುವಾಲು ಅಂಡ ಶ್ವೇತ ಲಕ್ಕುಜಾಲು ಬುಕ್ಕ ಸ್ವಾತಿ ಪೋದು ಮೆಲ್ಲ ಬಾಕಿಲು ದೆಪ್ಪುವಾಲು ಅಪಗ ಮಲ್ಲ ಉದ್ದ ಬುಕ್ಕ ತೋರಾದು ಒಂಜಿ ಕಪ್ಪುದ ಪೊಂಜೋಯಿ ಇಪ್ಪುಂಡು ಸ್ವಾತಿಗೆ ಪೋಡಿತಿದ್ದು ಪಾತೆರಿಯರನಿ ಆಪುಜಿ ಒಣಸು ಬೋಡನಿಗ್ಲೆಗೆ ಪಂದು ಪೊಂಜೋಕೇನುಂಡು ಅಪಗ ಹಾ ಪಂದು ಸ್ವಾತಿ ಪನ್ಪಾಲು ಡಬ್ಬ ಪಂದು ಬಾಕಿಲ್ನು ಪಾಡ್ಬಾಲು ಬತ್ತದು ಶ್ವೇತಡ ಜೋರುಡು ಕೈಯಲೆ ಗದು ಲಕ್ಕಬಾಲು ಪಿದೈ ಪೊಂಜೋ ಒಣಸ್ಸು ಆತೆ ಪಂಡದು ಸೇಂಕ್ ದೆತ್ತೊಂದಿಪ್ಪಾಲು ಅಪಗ ಶ್ವೇತ ಪೋದು ಬಾಕಿಲ್ ದೆಪ್ಪಾಲು ಅಪಗ ಅಂಚಿರ್ದು ರವಿಲ ರಾಜುಲ ಮುಕ್ಲೆನ ರೂಮುಗು ಬರ್ಪೇರು ಅಂಚ ಬತ್ತದು ರವಿಲ ರಾಜುಲ ಪನ್ಪೇರು ಒಣಸು ಈಡೆಗೆ ಬರ್ಪುಂಡಿಗೆ ಮುಲ್ಪನೆ ಒಟ್ಟಿಗೆ ಒಣಸು ಮಲ್ಪುಗ ಬಂದು ಅಪಗ ಸ್ವಾತಿಗೂ ಒಂತೆ ಸಮಾಧಾನ ಆಪುಂಡು ಆತು ಪೊರ್ತಾನಾಗ ಪೊಂಜೋ ಒಣಸು ಪತ್ತೊಂದು ಬರ್ಪುಂಡು ಒಣಸು ಕೊರ್ನಾಗ ಪನ್ಪುಂಡು ಮುಲ್ಪ ರಾತ್ರಿ ಏರ್ಲ ಪಿದೈ ಪೋಡ್ಚಿ ಮುಲ್ಪ ಕೊಲ್ಲಿದೆವ್ವ ಉಂಡು ಅವು ಪಿದೈ ಪೋಯಿನಕ್ಲೇನು ಕೆರ್ಪುಂಡು ಪಂದು ಪನ್ಪಾಲು ಆ ಪೊಂಜೋವು ಅಂಚ ಶ್ವೇತ ಕೈ ದೆಕ್ಕೆರ ಬಾತ್ರೂಮ್ಗು ಪೋಪಾಲು ಅಂಡ ಆ ನೀರ್ನು ತೂದು ಶ್ವೇತ ಬೊಬ್ಬೆ ಪಾಡ್ಬಾಲು ತೂನಾಗ ಕೆಂಪು ನೆತ್ತೆರ್ದ ನೀರು ಬರೋಂದಿಪ್ಪುಂಡು ಚಮಾಂತೆರ್ಲ ಪೋದು ತೂಪೇರು ಅಲ್ಪ ಕ್ಲೀನ್ ನೆತ್ತೆರು ಬರೋಂದೇ ಇಪ್ಪುಂಡು ಅಂಚ ನಮ ಐಟ್ ದೆಕ್ಕುನ ಬೊಡ್ಚಿ ಪನ್ಪೇರು ಕೊಂಡೋದು ಪೋಯಿನ ನೀರು ಕೈ ದೆಕ್ಕಬೇರು ಅಂಚನೆ ಒಣಸ್ಸನು ಬಟ್ಟಾಲ್ಗೆ ಪಾಡ್ಬೇರು ಪಾಡ್ನಾಗ ಐಟು ಒಂಜಿ ಕಿನ್ನಿ ಬೇರೆಲ್ಲ ತಿಕ್ಕೊಂಡು ಐಟು ಉಗ್ಗುರು ಪೂರ ಅಂಚನೆ ಬಾಕಿ ಆದಿಪ್ಪುಂಡು ಐನು ಸ್ವಾತಿ ತೂದು ತರೆ ತಿರ್ಗದು ಮತಿ ತತ್ತದು ಬೂರ್ಬಾಲ್ ರವಿಗುಲ ರಾಜುಗುಲ ಆಪುಂಡು ಅಪಗಂಡ ಕೊಲ್ಲಿದೆವ್ವ ಮುಲ್ಪನೆ ಉಂಡು ಪಂದು ಅಂಚ ಸುರೂಕು ಆ ನೀರು ಬತ್ತನ ಟ್ಯಾಂಕ್ ದಾಡೆಗೆ ಮೆಲ್ಲ ಪೋಪೇರು ಅಲ್ಪ ಪೋದು ಟ್ಯಾಂಕ್ ತೂನಾಗ 2 ಕೈ ಕರ್ತನ ನರಮನೆನ ಬಾಡಿ ನೀರು ಪಾಂಬೊಂದಿಪ್ಪುಂಡು ಅಂಚ ಐನು ತೂದು ಅಕ್ಲೆಗೆ ತರೆ ತಿರ್ಗ್ಲೇಕ ಅದು ತಿರ್ತುವರ ಕುಲ್ಲು ಬೇರು ಒಂತೆ ಪೊರ್ತು ಅದು 2 ಜನಲ ರೂಮುಗು ಬರ್ಪೇರು ಬತ್ತದು ಪನ್ಪೇರು ನಮ್ಮ ಧೈರ್ಯದೆ ತೊಂದು ಮುಲ್ಪ ಇಪ್ಪುನ ಸಮಸ್ಯೆನು ಕ್ಲಿಯರ್ ಮಲ್ಪೊಡು ಪಂದು ಅಂಚ ಆತು ಪೊರ್ತಾನಗ ಇತ್ತಿನ ಮಂದ ಲೈಟ್ಲ ಪೋಪುಂಡು ತಿರ್ತು ಲೈಟ್ ಪೊತ್ತೊಂದೇ ಇಪ್ಪುಂಡು ಅಂಚ 4 ಜನಲ ಸೀದ ತಿರ್ತು ಪೋಪೇರು ತಿರ್ತು ಬಣ್ಣಗ ಪರಬ್ಬುಲ ಆ ಕುಲ್ಲೆಲ ನರಮಾನ್ಯನ ಪಾರ್ಸಲೆನು ಪೂರ ಅಜತ್ತೊಂದಿಪ್ಪೇರು ಬುಕ್ಕ ಪರಬ್ಬುಡ ಪನ್ಪೆ ಇತ್ತೆ ಬತ್ತನಕ್ಲೇನಿ ಏಪ ಅಜಪ್ಪುನ ಪಂದು ಅಪಗ ಮುಗ್ಲೆಗೊರ ಪೋಡಿಗೆ ಆಪುಂಡು ಅಪಗ ಪರಬ್ಬು ಪನ್ಪುಂಡು 2 ದಿನಕ್ಕೆ ಬೋಡಾಪನ ಮಾಸ ಉಂಟು ಅಕ್ಲೇನು 2 ದಿನ ಬುರ್ದು ತೂಕ ಪಂದು ಅಂಚನೆ ಚೂರು ಎದುರು ಪೋಪೇರು ಅಲ್ಪ ತಿರ್ತು ನೆಲಮಾಲಿಗೆ ಇಪ್ಪುಂಡು ಐಟಿ ಜತ್ತದು ತೂನಾಗ 7 ಮಾಸನ ನೇಲ್ಪಾಯ್ಲೆಕ ನೇಲ್ಪದಿಪ್ಪೇರು ನರಮ್ಮಣ್ಯನ ಬಾಡಿನು ಅಂಚ ಅಲ್ಪ ಡ್ರೈವರ್ ಆ ಪರಬ್ಬುಗು ಏತ್ತು ಜೋಕ್ಲೇನು ಪತ್ತೊಂದು ಬತ್ತು ಕೊರಂಡಲ ಯಾವುಜಿ ಪಂದು ಆ ಮಲ್ಲ ಪೊಂಜೋಡ ಪನ್ಪೆ ಇಂದೇನು ಪೂರ ತೂದಾನಗ ಮುಕ್ಲೆಗೆ ಮತ್ತಿ ತತ್ತಲೆಕ ಆಪುಂಡು ಆತು ಪೊರ್ತಾನಗ ಕಜಿಪ್ಪು ರೆಡಿ ಆಂಡು ಪನ್ಪುನವು ಬೊಬ್ಬೆ ಕೇಂಡು ಆ ಪೂರ ನರರಕ್ಕ ಸೇರ್ಲ
ಒಣಸದ ರೂಮ್ಗೂ ಪೋಪೇರು ಅಲ್ಪ ಪಾತೆರ್ಲ ಉರ್ಡೊಂದು ಬೊಬ್ಬೆ ಪಾಡೊಂದು ಕಜಿಪ್ಪು ತಿಂದೊಂದು ಇಪ್ಪೇರು ಅಕಲು ತಿನ್ಪುನೆಡೆ ಇಪ್ಪೇರು ಅಪ್ಪಗ ಮುಕ್ಕುಲು 4 ಜನಲ ಡೋರ್ ಲಾಕ್ ಮಲ್ತದು ಅಲ್ಪರ್ದು ಬಲಿಪೇರು ಬಲಿತದು ಎಂಚಾಂಡಲ ರೈಲ್ವೆ ಸ್ಟೇಷನ್ಗೆ ಎತ್ತಬೇರು ಅಲ್ಪ ಬೊಲ್ಪಾಯಿನೇಟ ಕುಲ್ಲು ಬೇರು ಅಪ್ಪಗ ಒಂಜಿ ಜೀಪು ಬರ್ಪುಂಡು ಆ ಜೀಪು ದಯಡ ಪೂರ ಪಂಡದು ಪೊಲೀಸ್ ನಗ್ಲೆಗೆ ಪಂಡದು ಅಕ್ಲೇನು ಜೈಲಿಗೆ ಪಾಡ್ಪವೇರು ಅಂಚನೆ ಪತ್ತದ ಕೊರ್ನ ಮುಕ್ಲೆಗೆ ಸನ್ಮಾನ ಪೂರ ಆಪುಂಡು ಐರ್ದು ಬುಕ್ಕ ಕೊಲ್ಲಿ ದೈವ ಪನ್ಪುನ ಒವ್ವೇ ಉಪ್ಪದ್ರಲ್ಲ ಆ ಅರಸಿನ ಪುರ ಅಡಿ ಇಪ್ಪುಜಿ ಬಂತುಲೆ ಇಂದೊಂಜಿ ಕಲ್ಪನೆ ಕತೆ ಈ ಕಲ್ಪನೆ ಕತೆ ನಿಕ್ಲೆಗೆ ಎಂಚಾತನೆಂದು ಕಮೆಂಟ್ ಮಲ್ಪಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಈ ವಿಡಿಯೋನು ಆಯ್ನಾತ್ ಜನಕ್ಕೆ ಶೇರ್ ಮನ್ಪುಲೆ ನಮ್ಮ ವಿಡಿಯೋನ ಲೈಕ್ಲ ಮನ್ಪುಲೆ ಬಂತುಲೆ ಜೈ ತುಳುನಾಡು.